Hey guys, welcome back to my YouTube channel Shabi Vlogs. In solar ಮಾತೆಲ್ಲ ರಾಮಂದೆನ್ನುವೆ ಕೋಡೆ ಇನ್ನು ಮಾಮನ ಇಲ್ಲದ ಇಲ್ಲೋ ಕೆಲಿತ್ತಿನ ಅಂಚಾಡೆ ಪೋದಿತ್ತೆ ನಾನು ಬಟ್ ಪೂಜೆ ಪೋದಿಜ್ಜಂಡು ಕೋಡೆ ಕಾಂಡೆ ಸತ್ಯನಾರಾಯಣ ಪೂಜೆ ಪೂರ ಇತ್ತು ಅಡೆ ಪೋದಿಜ್ಜಂಡು ಆಯ್ಪಂಡೆ ಇಂಕ ಕ್ಲಾಸ್ ಇತ್ತು ಅಂಚ ಕೋಡೆ ರಾತ್ರಿ ಕಟೀಲ್ ದಕ್ಕಲ್ನ ದೇವಿ ಮಹಾತ್ಮೆ ಆಟ ಇತ್ತಂದು ಐಕು ಪೋದಿತ್ತೆ ಆಯ್ಪಂಡ ಇಂಕ ಆಟ ತೂಯರ ಮಸ್ತ್ ಇಂಟ್ರೆಸ್ಟ್ ಆಟ ಪಂಡ ಮಸ್ತ್ ಇಷ್ಟ ಇಂಕ ತೂಪುನ್ ಪಂಡ ಅಂಚ ಅಡೆ ಪೋದಿತ್ತೆ ಮಸ್ತ್ ವೀಡಿಯೋಸ್ ಮನ್ಪೆರ ಆತಿಜಿ ಇಂಕ ಕಿನ್ನೆ ವೀಡಿಯೋಸ್ ಪೂರ ಮಂತದ್ದು ಅಪ್ಲೋಡ್ ಮನ್ಪೆ ನನ್ನೆಲ್ಲ ಏರಾಣ್ಲೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾನೆ ಇತ್ತನೇ ಪ್ಲೀಸ್ ಬೋದು ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪುರ ಮರಪಚ್ಚಿ
ನನ್ನ ಕಣ್ಣಲ್ಲಿ ನೀರು ಬರ್ತಿದ್ದೀರಾ ಮಕ್ಕಳೇ? ಬರುತ್ತೇನೆ. ನನ್ನ ಕಣ್ಣೀರ ಕಥೆಗಳು ಶಾಲೆಗೆ ತಿಳಿದರೆ ಯಾರಿದ್ದಾರೆ ಯಾರಿದ್ದಾರೆ ಯಾರಿದ್ದಾರೆ? ಯಾರಿದ್ದಂತೆ ಯಾಕೆ ದುಃಖಿಸಬೇಕು? ಯಾರಿದ್ದಂತೆ ಯಾಕೆ ಕಣ್ಣೆತ್ತಬೇಕು? ಪ್ರಾಯಕ್ಕೆ ಮಗನು ಕರೆದು ಈ ವಿಚಾರವಿತ್ತಂತೆ ಹೌದಲ್ವೇ? ನನ್ನ ಮುದ್ದು ಕಂದ ನನಗೆ ತಿಳಿದಿದ್ದಾನೆ. ಹತ್ತಿರಲ್ಲಿರುತ್ತ ರಾಜಗೀಯದ ಮೇಲೆ ಆಟ ಆಡಿಕೊಂಡು ಬರ್ತಿಲ್ಲಮ್ಮ ತನ್ನ ಮಿತ್ರನ ಕೊಡ್ಕೊಂಡು ಹೋಗಿದ್ದ. ದೂರವಂತ ಮಗನು ಕೆಳವಿಕ್ಕಿದ್ದ ಧೀರ್ಘವಾಗಿ ಕೆಳವಿಕ್ತಾನೆ. ಮಗನೇ ಕಮಲ, ಮಗನೇ ಮಗನೇ ವೈಶೋ ಬಾಗಲೇ ಬಾಗಲೇ ಬಾಗಲೇ.
Thank